Balatali pale, panchinilik talipule. Balatali pale, panjara talipule. Balatali pale. What a comedy! ಕೇನ್ ಪ್ರಾಪರ್ಟೀಸ್ ಬಲೆತೆಲಿ ಪಲೆ ರಡ್ಡನೆ ಎಸಲ್ದ ಈ ಸಂಚಿಕೆ ನಿಕಲಿನ ಮಾತೆರಲ್ಲ ಮೋಕೆದ ಓಡಾಡಿದುಕೊಂಡೊಂದಿಲ್ಲ ಈ ಲೇಸನ್ ನಿಕಲ ದುಂಬದ ಕಿಡಿದೀಪಿನಾರ್ ವಿಜಯನಾಥ್ ವಿಠಲ್ ಚಿತ್ರ ಐತ ಒಟ್ಟುಗು ನಮ್ಮ ಟಿವಿ ಅಂಜನಿ ಕೂಟದ ಮಹಾ ಪ್ರಾಯೋಜಕರಾದ ಸಹಕಾರ ಮಲ್ತೊಂದುಲ್ಲೇರು ಕೇನ್ ಪ್ರಾಪರ್ಟೀಸ್ ಒಡಿಪದಕುಲು ಸೆರನಿಟಿ ಬಕ್ಕ ನಿಲಯ ಪಂಪಿನ ರಡ್ಡು ಯೋಜನದ ಉರುಟು ಪೊರ್ಲ ಗಂಟದ ಇಲ್ಲಿನ ನಿಕಲೆಗಾತ್ರ ಅರ್ಪಣೆ ಮಲ್ತೊಂದುಲ್ಲೇರು ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ಪ್ರಾಯೋಜಕರಾದ ಸಹಕಾರ ಮಲ್ತೊಂದುಲ್ಲೇರು ಸ್ಪಾಸ್ ಇನ್ಫ್ರಾಸ್ಟ್ರಕ್ಚರ್ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ನಮ್ಮ ಕುಡ್ಲಪೇಂಟದ ನಡುಟು ಪುಂಚಿತಿನ ಶಕ್ತಿ ನಗರಡು ಪರ್ಲಗಂಟದ ಇಲ್ಲನ್ನು ಕಟ್ಟದ ಕೊರೊಂದುಲೆ ರಂಚಿನ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಕುಡ್ಲ ಮುಕ್ಲ ಪ್ರಾಯೋಜಕರ ಸಹಕಾರ ಮಲ್ತೊಂದುಲೇರು ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪುಂಚಿತಿನ ಯೂನಿಟಿಡ್ ನಿಕಲಿಗೆ ವಾರೀತಿದ ಚಿಕಿತ್ಸೆಲು ಬಡಪ ಮಾತ ಅಲ್ಪ ತಿಕ್ಕೊಂದುಂಡು ಪನ್ಪಿಂಚಿನ ವಿಚಾರ ಪನೊಂದು ಒತ್ತುಡು ಸಹಕಾರ ಮಲ್ತೊಂದುಲೇರು BA ಪ್ಲೈವುಡ್ ತುಂಬೆ ಕುಡ್ಲ ಅಂಚನೆ ಶಶಿ ಸೋಪ್ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ ಮಾತೆರೆಗಳ ಕೊಡರ ಪಕ್ಕರ ಸ್ವಲ್ಪ ಸಂದದಿತ್ತೆ ನಿಕಲ ದುಂಬದಿ ಈ ಕಡೆ ಪ್ರದರ್ಶನ ಮಲ್ತಿನಕಲು ಗುರು ರಂಗಯ್ಯ ಕಲಾವಿದರು ಪೈವಳಿಕೆ ಪೊರ್ಲ ಗಂಟೆದ ಒಂಜಿ ಪ್ರದರ್ಶನ ಕೊರಿಯರು ವಿಶೇಷವಾದ ಒಂಜಿ ಪಾತ್ರ ಪನೋಡಾತಂಡು ಮಕ್ಕಳ ಪ್ರದರ್ಶನನು ಪರಮ ಪೂಜ್ಯ ಪೇಜವರ ಸ್ವಾಮಿಲ್ಲ ತೂತೇರು ಅರೆಗೆ ಕುಡರ ಮಲ್ಲ ಸೊಲ್ಮೆನ್ ಸಂದಾದ ಇತ್ತೆ ತೀರ್ಪುಗೆ ಚಿತ್ರ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಗುರು ಅಂಡ್ ಪ್ರಸನ್ನ ವೆಲ್ಕಮ್ ಬ್ಯಾಕ್ ಪೋಯಿ ಸರ್ತಿಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ದಿತ್ತಾರೆ ಈ ಸರ್ತಿಲ ಏಕಲ್ನ ಫಸ್ಟ್ ಪರ್ಫಾರ್ಮೆನ್ಸ್ ಜಬರ್ದಸ್ತ್ ಸುರಾಂಡ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಿಯಾರು ಸ್ವಾಮಿಲ್ನ ಪ್ರೆಸೆನ್ಸ್ ಡೇ ಕೊರಿಯಾರು ಬಾರಿ ಶೋಕ ಆತಂಡು ಪೋಯಿ ಸತ್ತಿದ ಲೆವೆಲೇ ಮೇಂಟೈನ್ ಮಾಡ್ದಾರೆ ಇಟ್ ಹಸ್ ಬೀನ್ ಎ ಗುಡ್ ಶೋ ನಿಖಲ ಪಲಾಯ ಮೆಗ್ಯಾನಕುಲ ಕಾಂಬಿನೇಷನ್ ಇಸ್ ಗ್ರೇಟ್ ವಿಜಯಣ್ಣ ನಿಖಲ್ ನಾನು ತೂನಾಗ ಹೆಂಗೆ ತಿಳ್ಕರ್ಪ ನಾವು ಒಂಜಿ ಮಸ್ತ್ ಖುಷಿ ವಿಷಯ ಮಸ್ತ್ ಲಾಯ್ಕ್ ಆತ ಮಾತ್ರ ಒಂಜಿ ಹೆಂಗೆ ಒಂಜಿ ಎಡ್ಡಾಜ್ ಪನ್ನ ನಿಖಲ್ನ ಲಾಸ್ಟ್ ಟೈಮ್ ಹಿಡಿದು ಇಂಪ್ರೂವ್ಮೆಂಟ್ ಆಗ್ತದೆ ನಿಖಲ್ ಅವೇ ಲೆವೆಲ್ ಉಳ್ಳರ್ ಯು ಮಸ್ಟ್ ನಿಖಲ್ ರಜ್ಜಂತಲ್ಲ ಆ್ಯಕ್ಟಿಂಗ್ ಲೈಕ್ ಉಂಡು ಮಾತ್ರ ಡೈಲಾಗ್ ಡೆಲಿವರಿ ಒಂಚೂರು ಸ್ಲೋ ಉಂಡು ಅವನೊಂಜಿ ರಪ್ಪ ಒಂಜಿ ಪಾತ್ರ ಒಂಚೂರು ಅಪ್ಪಾಗ ಪಂಚಿಗ್ಲು ಒಂಜಿ ಇಫೆಕ್ಟ್ ಹಾಕೊಂಡು ಆ್ಯಂಡ್ ಆಲ್ ದ ಬೆಸ್ಟ್ ಫಾರ್ ದ ಫ್ಯೂಚರ್ ಥ್ಯಾಂಕ್ ಯು ವೆರಿ ಮಚ್ ಮೇಲೆ ಕುಡಲಾತ್ ಸುತ್ತಲಿಗೆ ಬಲೆ ಎಡೆಡ್ಡ ಪ್ರದರ್ಶನ ಕೊಡ್ಲೆ ತುಳುತ ನಿಖಲ ಚಾತುರ್ಪನು ಮೆರಪಾಲೆ ಪಂಪಿನ ಒಂಜಿ ಬೈಕನ್ನು ದುಂಬುಡ್ದಿ ಒಂದು ಬದಲ ಇನಿತೆ ಹೇಗಿರ್ದ ಅಗಪರಿಂಚಿತ್ನ ಪೊರ್ತು ನಮ್ಮ ಪ್ರಾಯೋಜಕರಿಗೆ ಸಹ ಪ್ರಾಯೋಜಕರಿಗೆ ಒತ್ತುಡು ಸಾಕಾರ ಗೊರ್ಪಿನ ಮಾತೆರೆಗಳ ಅಂಚನೆ ನಮ್ಮ ತಂತ್ರಜ್ಞರು ಮಾತೆರ ಪರವಾದ ಸ್ವಲ್ಪ ಸಂದಾದ ಮಲ್ಲ ಒಂಜಿ ತಾಕ್ಯದ ಒಟ್ಟುಗು ಆ ಸ್ವಲ್ಪ ಸಂದಾಗ ಬಂದ ಪನೊಂದು ಇನಿತ ಹೇಗಿರ್ದಾಗ ತಂದಿಲ್ಲ ಮಾತೆರೆಗಳ Balatali pale,